ಮಾತೆರೆಗ್ಲ ತುಳುವನಾಡು ಚಾನೆಲ್ಗೆ ಸ್ವಾಗತ. ಇನಿ ಹೊಸಬುತ್ತದ ಪಂಡ ಮಲ್ಲನೆ ಮಂದೆ ಮನ್ಪ ಎಂಕಲ ಅಪ್ಪೆ ಅಂದು ಪನ್ಪುನು ಹೊಸಮ್ಮದೈವನ ಅಪ್ಪೆಂದೇ ಪನ್ಪುನು ಅಪ್ಪೆಂದು ಪಂಡನ ಅಮ್ಮ ಅಂದು ಮುಲ್ಪ ಎರಲ ಅಮ್ಮನ ಅಪ್ಪೆಂದು ಪನ್ಪುಜೇರು ಅಣ್ಣ ಮಾತೆರೆಗ್ಲ ಅಪ್ಪೆ ಹೊಸಬುತ್ತೋಗಿ ಎಂಕ್ಲು ಪನ್ಪುನು ಹೊಸಬುತ್ತ ಅಪ್ಪೆನ ಆಜ ಅಂದು ಪಂಡ ನಮ್ಮ ಪೆದ್ದಿನ ಅಪ್ಪೆನ ಆಜೆ ಹತ್ತು ಹೊಸಬುತ್ತದ ಆಜ ಅಂದನ್ ಪೆರಿಯರ್ಲ ಸುಳ್ಳುಲ ಪನ್ಪುಜೇರು ಅಂಚಾನಾಗ ಪಂಡ ಆತ ಕಾಣಿಕದ ದೈವ ಅಂಚ ಇನಿ ಏನು ತೋಜಿಪ ಒಂದುಲ್ಲ ಏನು ಅಂಚೆನಿಂದ ಆನಿದನೆ ದಿನಟ್ಟು ಅಜ್ಜರ್ನಗ್ಲಿ ಬೊಕ್ಕ ಪಪ್ಪ ಅಮ್ಮ ಪೂರ ಅಕ್ಲ ಗೋರಿಗೆ ಪೂರ ದೀಪ ದೀದು ಬೊಕ್ಕ ಬಂಡಾರ ದೆಪ್ಪನ ಕಾರ್ಯಕ್ರಮ ಅಪ್ಪನು ಅಂಚೆ ಮುಲು ಪೂರ ದೀಪ ದಿದ್ದಾಂಡು ಬಂಡಾರ ದೆಪ್ಪನು ಪಂಡ ಮಾತೆಲ್ಲ ಗೊತ್ತು ನಾನು ನೆಕ್ಕ ದುಂಬಲ ವಿಷ್ಣುಮೂರ್ತಿನ ಪೂರ ಕಡಮಂತಾಯಿನ ಪೂರ ತೋಜದಿತ್ತೆ ಪಂಡ ಅವು ದೇವರನ ಮೂರ್ತಿನ ದೆಪ್ಪೆರಜ್ಜಿ ದುಂಪುರ ಮೂರ್ತಿನ ದೆತ್ತೋಯ್ತು ನಿತ್ಯ ಪೂರ ಮೂರ್ತಿನ ದೆಪ್ಪಲಿ ಪಂಡ ಅವು ದುನ್ನ ಜಾಸ್ತಿ ಅಪ್ಪನ ಬೊಕ್ಕ ದರ್ತೊಂದು ಬರಲ್ಲ ಕೆಲವು ಪ್ರಶ್ನೆ ಹಿಡಿದಿನಾಗ ಮೂರ್ತಿನ ಕನಾರ ಬಲ್ಲಿಲ್ಲ ಅನ್ಪೇರು ಅಂಚೆ ಖಾಲಿ ಐತೆ ದೇವರನ ಮೊಗ್ಗ ಹಿಡ್ದು ಬೊಕ್ಕ ಕತ್ತಿ ಅದಕ್ಕೆ ಸುರಿಯ ಅನ್ಪೇರು ಹಿಡ್ದು ಬೊಕ್ಕ ಬೆತ್ತ ಪೂರ ಪತನ ಅರ್ಪುನೇನು ಅವೇನು ನೆಟ್ಟು ಪಲ್ಲಂಕಿಡು ತುಂಬೊಂದು ಬರ್ಪುನು ಇತ್ತೆ ದುಂಪುರ ಕೊಪ್ಪದಕಲೊಂದು ಐಕಿತ್ತೇರು ಅಜ್ಜರ್ನ ಕಾಲಡು ಪೂರ ಆಡ ಇತ್ತೆ ಪೂರ ನಮ್ಮ ಕುಟುಂಬದಾಗಲಿ ನಮ್ಮ ಮಕ್ಕಳೇ ಪೂರ ಅವೇನು ತುಂಬುನು ಇತ್ತೆ ಆಕಳು ಪೂರ ಬರ್ಪುಜೇರು ನಮ್ಮ ದೇವರನ್ನೇ ನಮ್ಮನೆ ತುಂಬಲಿ ತಂದ್ರೆ ಅಜ್ಜಿ ದೇವರಿಗೆ ಪರಿಚಾರಕರ ಅದು ಪುನಃ ಒಂದು ಸೌಭಾಗ್ಯನೇ ಇತ್ತ ಅಂಜೊಂದು ಮೂಲದಲ್ಲಿ ಒಂದು ದೆತ್ತೊಂದುಂಡು ಬಂಡಾರ ದೆತ್ತು ಹಿಡ್ದು ಬೊಕ್ಕ ಅವೇನು ಬಂಡಾರ ದೆತ್ತ ಹಿಡ್ದು ಬೊಕ್ಕ ಇಲ್ಲ ಪುರ ಬೇರೆ ಉಂಡು ಬಂಡಾರದ ಇಲ್ಲ ಪುರ ಹೋದು ಹಿಡ್ದು ಬೊಕ್ಕ ಕೊಡಿ ನಾಡು ಬತ್ತು ದೀಪನು ಮುಲ್ಪದಲ್ಲೇ ಬಂಡಾರ ದೆತ್ತಾನು ಬೊಕ್ಕ ಇತ್ತೆ ಕೊಡಿ ನಾಡು ಕಣದ ದೀಪನು ಬಂಡಾರದ ಎಲ್ಲ ಪುರ ಹೋದ್ ಬತ್ತಾಂಡು ಅವನು ಪುರ ದೆತ್ತು ಈಜಾನು ಇತ್ತೆ ಕೊಡಿ ನಾಡು ದಿದ್ದಾದ ಹಿಡ್ದು ಬೊಕ್ಕ ಬಂಡಾರ ದೆತ್ತ ಹಿಡ್ದು ಬೊಕ್ಕ ಮನಸ್ಸು ವನಸದ ಅಪ್ಪ ಉಳ್ಳೆ ಅಂಕಲು ನಮ್ಮ ಕಸಿನ್ಸ್ ಪೂರ ಉಳ್ಳೇರು ಮುಲ್ಪ ಮತ್ತು ಬಿನ್ನೇರು ಪೂರ ಆ ಟೈಮ್ ಡೇ ಬರ್ಪುನುತ್ತ ವರ್ಷಗರ ಮೀಟ್ ನಮ್ಮ ಅಂಚೆ ಮತ್ತೆ ನೊಟ್ಟಿಗೆ ಮಲು ಅಂತಂದಿಲ್ಲ ಅಂಚೆ ವನಸ ದಾಯಿನ ಹಿಡ್ದು ಬೊಕ್ಕ ಅಡ್ ಬೊಕ್ಕ ಕುಳೆ ಬೂತಂದು ಹಿಂಡು ಕುಳೆ ಅಂದ್ಕೊಂಡ ನಂಗೆ ಬೊಲ್ದು ಕುಂಟದು ಮಲ್ಲ ಕಣ್ಣು ಕಪ್ಪು ಅವು ಅಂಚಿನತ್ತು ಕುಳೆ ಪಂಡ ಬಾರಿ ಪೊರ್ಲು ಉಪ್ಪುಂಡು ಪೊರ್ಲದ ರೂಪ ಅದಕ್ಕೆ ನಾನಾ ಕತೆಕ್ಲು ಉಪ್ಪುಂಡು ಪಂಡ ದುಂಬದಾಕ್ಲಿ ತೇರ್ಲು ಎಜ್ಜಿರೈತ ಕತೆ ಬಂದರೆ ಒಂದು ಮುಲ್ಪ ಈ ನಡುಮಜಲು ಕ್ಷೇತ್ರಡು ಮಾತ್ರ ಹೊಸಮ್ಮ ದೈವದೊಟ್ಟಿಗೆ ಕುಲೆ ನಿಂದು ಕುಲೆ ಒಂದು ದಾದ ಪಂಡುಂಡ ದುಂಬುದ ಕತ್ತೆ ಪ್ರಕಾರ ಕೆಲವೇರು ಪಂಪೇರು ಒಂದು ಹಿರಿಯ ಅದೊಂದು ಪುಂಜು ಆರ್ಭೂತದೊಟ್ಟು ಉಪ್ಪುನು ಆರ್ನ ಬಟ್ ಕೆಲವೇರು ಪಂಪೇರು ಅವು ಭೂತ ಪುಂಜವನ್ನು ಮಾಯಕ್ಕೆ ಮಲ್ತ ಆತನು ಅಂಚ ಅವು ಕುಲೆತ್ತರು ಪಡುಮುಲು ಎಲ್ಲ ಇನ್ನೊಂದು ಆಯ್ತು ಸರಿಯಾದ ಕತೆ ಪೂರ ತಿನ್ನ ಕ್ಲಿಯರ್ ಲೆಜ್ಜಿ ಮುಲ್ಪ ಬಂಡ ಬೇತೆ ಕಡೆಟ್ಟು ಈ ಕುಲೆತ್ತಂದು ದಾಲೆಜ್ಜಿ ನಮ್ಮಲ್ಪ ಮಾತ್ರ ಉಪ್ಪು ನಮ್ಮಲ್ಪ ಬೊಕ್ಕ ನಮ್ಮಲ್ಪ ದುಂಬು ಬಂಡಾರ ಬೋತಿನ ಕೆಲವು ಕಡೆ ಇಟ್ಟು ಮಾತ್ರ ಕುಲೆತ್ತಂದು ಉಪ್ಪುನು ಅಂಚ ಐತ ಬಗ್ಗೆ ಎಂಕ್ಲು ಬಂಡ ಎಲ್ಲಿ ಪನಗ ಅವಿನ ಪುರ ಪನ್ನೊಂದಿರ್ತಾರೆ ಎಂಕ್ಲಕ್ಕೆ ಏನೊಂದು ಲೆಜ್ಜನ್ ಜಾಸ್ತಿ ಕತೆ ಒಂಚೂರು ಪಂಡ ಅವು ಬೊಕ್ಕ ಅವಿನ ಪುರ ಮಲ್ಪೆರ ಬಲ್ಲಿ ನಿಂತು ಎರ ಬಲ್ಲಿ ಅಂಚೆ ಇಂಚೆ ಪುರ ಪಂಡ ಎಂಕ್ಲು ಅವಿನ ಪುರ ಏನೊಂದಿತ್ತು ಅಂದ್ರೆ ಇತ್ತದ ಜೋಕ್ಲು ಆಯ್ಕೆ ಪ್ರತಿಯೊಂದು ಒಂದು ಕ್ವಶನ್ ಪಾಡು ಇರುತ್ತೆ ಅವು ಕ್ವಶನ್ ಪಾಡು ನೆಡ್ಡೇನೆ ಅಂಡ ಕೆಲವು ಆಯ್ಕೆ ವಿತಂಡವಾದಲ್ಲ ಮಲ್ಪಿರತ್ತೆ ಅವು ಪುರ ಎಡ್ಡೆತ್ತು ಮಲ್ಪುಂಡು ಅಂಜನ ಇತ್ತ ಕುಲೆತ್ತ ಬಗ್ಗೆ ಬಂದ ನಂಕ್ಲ ಮಲ್ಲ ಆತ ಒಂದು ಗೊತ್ತಿಜ್ಜಿ ಬೇತೆರೆಲ್ಲ ಗೊತ್ತಿತ್ತು ಅನ್ನೋದೇ ಮಲ್ತ ಪನ್ನೆ ಪಂಡ ಅವು ಆತೊಂದು ಏರಿಯಾಗಳಿಗೆ ಗುತ್ತು ಪನ್ನೊಂದು ಮನ್ಪುಣಿ ಅಂದರೆ ಪಂಡ ಅವು ಪೂರ ಕಡೆ ಇಟ್ಲ ಇಜ್ಜಿ ಪಂಡ ಕೆಲವು ಮತ್ತು ಫೇಮಸ್ ಆಯ್ನ ದೇವಸ್ಥಾನ ಪಂಡ ಈ ಹೊಸಮ್ಮ ಬೇತೆ ಕಡೆ ಇಟ್ಲ ಫೇಮಸ್ ಉಳ್ಳೇರು ಅಲ್ಪ ಪೂರ ಕುಲೆತ್ತ ಇಜ್ಜಿಗೆ ನಮ್ಮ ಇಂಚಿ ಮಾತ್ರ ದಕ್ಷಿಣ ಕನ್ನಡ ಕೆಲವು ಇಂಚಿ ಪುತ್ತೂರು ಕಡಬ ಸೈಡ್ ಅಂಚಿ ಮಾತ್ರ ಅಂದು ಬಹುಶಃ ಮಿತ್ತ ನಮ್ಮ ಕುಲೆತ್ತಂಜಿ ಡ್ಯಾನ್ಸ್ ತೋದು ಬರ್ಕ
ಬಿರಿದಾನೆ ಹೊಸ ಬುತ್ತ ಲಕ್ಕುನು ಇತ್ತೆ ಹೊಸ ಬುತ್ತ ಲಕ್ಕ್ಯಾರಂಡು ಆ ಒಂದು ಲಕ್ಕುನ ಪೊರ್ಲು ತುಯ್ಯರ್ನೆ ಬಾರಿ ಖುಷಿ ಬಲೆ ಅವೆಲ್ಲ ಒಂಜಿಗಳಿಗೆ ತೂದುವರು. ಅಪ್ಪೆ ಪಂಡ ತುಳುಟ್ಟು ಅಮ್ಮ ಅಂತ ಅರ್ಥ ಪಂಡ ದುಂಬು ಪೂರ ಅಪ್ಪೆ ಅಮ್ಮೆ ಎಂದು ಬರ ಲೆಪ್ಪು ಇರ್ತದೆ ತೇರ್ಲ ಅಪ್ಪೆ ಅಮ್ಮೆಂದು ಲೆಪ್ಪುಜೇರು ನಮ್ಮ ಊರುಡು ಅಪ್ಪೆ ಅಂದು ಲೆಪ್ಪುನು ಹೊಸಬುತ್ತ ಈ ದೈವನು ಮಾತ್ರ ಪಂಡ ಅಪ್ಪೆನ ಕಾಣಿಕೆ ಮಾತೆಲ್ಲ ಅಪ್ಪೆಂದೇ ಪನ್ಪುನು ಈ ಭೂತ ಬರಿಯಾರ ಪಂಡ ಗುಟ್ಟಪ್ಪ ಐಕಲು ಇದನ್ನು ಮಲ್ತನಾರು ಅರ್ನ ಒಂಜಿ ಹಿರಿಯ ಒಂಜಿ ಪುಂಜುಗೆ ಬನ್ನಾಗ ಬೊಳ್ಳೂರುಡ್ದು ಬನ್ನಾಗೆ ಅದ್ರ ಚೀಲೋಡು ಪಲ್ಲಿದ ರೂಪೋಡು ಬೈದನಿಗೆ ಅವು ಏರೆಗ್ಲ ಗೊತ್ತಿರ್ತಿಜಿ ಆ ಊರುಡು ಬತ್ತದು ಪೂರ ಒಂಥರ ಉಪದ್ರ ತೋಜಿಂಗೆ ಮತ್ತು ಜನಕ್ಕಳಿಗೆ ಅಂಚಾಕಲು ಪೂರ ಪ್ರಶ್ನೆ ಹಿಡಿಯನ್ನಾಗ ಅವಳು ಒಂಜಿ ಭೂತ ಬೈದಂಡು ಹೊಸ ಭೂತ ಪಂಡ ಪುದರ್ ಇಜ್ಜಾಂಡಕ್ಕೆ ಪುದರ್ ಗೊತ್ತಿತ್ತು ಈಗ ಹೊಸತ್ತೊಂಜಿ ಭೂತ ಬತ್ತನು ಹೊಸ ಭೂತ ಅಂದು ಪ್ರಖ್ಯಾತಿ ಅನ್ನೋದು ಪನ್ಪೇರು ಪಂಡ ಪಾರ್ದನಡು ಪೂರ ನಮಗೇನುಲಿ ಅವಳು ಪನ್ಪೇರು ಹೊಸ ಭೂತ ಅಂಚ ಐದು ಪಕ್ಕ ಅವಳು ಆರ ಗುಡ್ಡ ಪ್ರೈಕಲ್ ನೋಟು ಒಂಜಿ ಮಂತ್ರವಾದಿಲ್ಲ ತೆರಿಗೆ ಆರು ಮಂತ್ರೋಡು ಅರೆ ಭೂತ ಇಂಚಿನ ಕಾರ್ ಬರಂದಿಲ್ಲ ಕಮಲ್ದಿರಂದು ಪೂರ ಒಂಜಿ ಸುದ್ದಿ ಆಂಡ ಪಕ್ಕ ಭೂತ ಇಡೀ ಮಲ್ತು ಕೊಡ್ತಂಡು ದೇವರನ್ನ ಎದುರು ವಾಮಂತ್ರ ತಂತ್ರ ನಡಪೋಗಿರುತ್ತೆ ಒಂಜಿ ಟೈಮ್ ಮುಂದುಪ್ಪುಂಡು ಅಂಚ ಈ ದೈವದ ಒಂಜಿ ಬಾರಿ ಕಾರಣಿಕ ಪಂಡ ಕಾರ್ ಇಜ್ಜಂದನೆಲ್ಲ ಕಾರ್ ಒಂಜಿ ನೋಡ್ಕೊಂಡು ಇಂಕ್ಲು ಪಂಡ ಕಣ್ಣಾರೆ ತೂತವನು ಪಂಡ ಬೇತೆ ದೇವರನ್ನು ಪೂರ ನಮ್ಮ ಕತೆಟ್ಟು ಓದುದುಪ್ಪ ನಮ್ಮ ಹಿರಿಯಕ್ಲು ಪಂಡದು ಗ್ಯಾದು ಮುಂದು ಎಂಕ್ಲು ಕಣ್ಣಾರೆ ತೂತಿನ ಪಂಡ ಇಂಚ ಒಂಜಿ 2 ವರ್ಷ ಓದುಂಬಲ ಒಂಜಿ ಪುಣ್ಣ ಕಾರ್ ಬರಂದನೆಲೆಗೆ ತನ್ನತ್ತಿಗೆ ಎಲ್ಲ ಅದನ್ನು ಕಾರು ಪೈಜಿಗೆ ಮತ್ತು ಡಾಕ್ಟರ್ ಡಬರ ತೋಜದಲ್ಲ ದಾಲ ಆತಿದ್ದು ನಮ್ಮ ಊರ್ದಾಕಲಿ ಮತ್ತು ಅಲ್ಲ ಮರದ వాళ్ళు ನಡ್ತೊಂದು ಬೈದಲ್ಲಿ ಭೂತ ಪಂಡನಿಗೆ ನೆಕ್ಸ್ಟ್ ಎನ್ನ ಜಾತ್ರೆ ಬಂದಾಗ ನಡ್ತೊಂದು ಬರ್ತಿಲ್ಲ ಮಲ್ಪು ಅಂಚವು ತನ್ನತಿಗಳನ್ನ ಕಾರ್ ಸರಿ ಅನ್ನೋದು ಪರೊಂದಿರ್ತೀರ ಅಕ್ಕಳು ಬೈದಾರೆ ನಿಂಗೆ ಅವೇನು ವೀಡಿಯೋ ಮಾಡ್ತಾರೆ ಆತೇಜಿ ಆಮೇಲೆ ಕ್ಷಮೆ ಇರಲಿ ಅವು ನನ್ನ ವಿಷಯವಾದ ನಮ್ಮ ನಡುಮಜಲು ಕ್ಷೇತ್ರದ ಒಂಜಿ ಮಹಿಮೇನೆ ಅನ್ನೊಂಜಿ ವೀಡಿಯೋ ಮಲ್ಪುವೆ ಸದ್ಯ ಗೊತ್ತೆ ಇತ್ತ ದೇವರನ್ನ ನಮ್ಮ ತುಕಂದು ಇತ್ತ ಹೊಸ ಭೂತ ಲಕ್ಕುನ ಒಂಜಿ ಪುರ್ಲು ತುಕ ಭಾರಿ ಪುರ್ಲು ಲಕ್ಕುನು ಬರೀ ತೂದುವರು.
ದೇವಸ್ಥಾನ ಗೊತ್ತಾ ಕೋಲೆ ದೇವಸ್ಥಾನ ಹೋದು ಅಣಿ ಮುಖ ಮೊಗ್ಗ ಪುರ ಕಡೊಂದು ಬರ್ತೀರು ಅದು ಇತ್ತ ಬುಲ್ಪ ಅದು ನನಗೆ ಆ ಗ್ಯಾಪ್ ಇಂಕ್ಲು ಒಂಚೂರು ನಿದ್ರೆ ಮಲ್ತ ಒಂಚೂರು ಮಿಸ್ ಆಂಡು ವೀಡಿಯೋಸ್ ಒಂದು ಕಾಂಡೆ ಆತಂತುಲಿ ಕಾಂಡೆ ಬಕ್ಕ ಪರಕೆಗಳು ತಿತ್ತಂದೆಯೋ ಪರಕೆಡ್ ಪುರ ನಮ್ಮದಾದ ಕಷ್ಟ ಪುರ ಅಡಿಕೆ ಅಂತ ತುಲಿ ವಿಷಾನ ತನ್ನಿ ಮತ್ತೆಲ್ಲ ಕತ್ತಲೆಗೆ ಇಂಚೆ ಬತ್ತೋರ್ನ ಬರಿ ಪೊಡಿಗೆ ಅಂತ ಡೋರ್ ತಮಾಷೆ ಅಂತಂದಿಲ್ಲ ಅರೆ ಪನಿತು ಹುಷಾರಿತ್ತು ಅಂಚ ಈ ಸರ್ತಿ ಯಾರು ಪೂಜೆ ಮೇಲೆ ಪೊಡಿತಾನು ಅಂಡಾರು ಈ ಸರ್ತಿ ಮಲ್ತಿಜಾರು ಒಂಚೂರು ಹುಷಾರಿತ್ತಿಜಾರಿ ಅಂಚಾರು ಈ ಹೊಸವತ್ತನೆ ಮತ್ತೆ ಮಾತ್ರ ಬೈದಂತುಲಿ ಮುಲ್ಪದುಲ್ಲ ಅಕ್ಕನ ಖರ್ಚಿಪದ ಮಹಾತ್ಮೆ ಶ್ರೀಶಾಂತನ ಮ್ಯಾಚ್ ಫಿಕ್ಸಿಂಗ್ ನೆನಪ ಖರ್ಚಿಪದನಾಗ ಹಳೆ ಗೊತ್ತಿದ್ದ ಅಂಚನೆ ತೆತ್ತೇನು ಪನೋಡ್ ಚಿನ್ನಿಕುಲ್ಲ ನೆರ್ಪಲಾಲು ಮಾತೆರೆಲ್ಲ ಮಕ್ಕರ ಮಲ್ಪ ವಿಷಾನ ನಾನು ಮೂಲು ಮುಕ್ಳು ಮಾತೆಲ್ಲ ಮಕ್ಕರ ಮಲ್ ತೊಂದಿಲ್ಲೇರು ഞാൻ ಈ ಜಾಗಡ್ ಇನ್ನು ಅನಾದಿ ಕಾಲದ ಕಟ್ಟೆಯ ಪ್ರಕಾರ ಯಾನ್ ನಿರ್ವಹಿಸುವ ಸರ್ ಅನಾದಿ ಕಾಲದ ಕಟ್ಟೆಗೆ ಒಂದು ಬರಂತಿಲ್ಲ ಕಣ್ಣನಿಸಿ ಎರಡನೇ ಮೆರೆಪಾದು ನಿಖಲು ಮೇರೆ ಒಂದು ಪೋಡು ಪಡೆದು ಯಾನು ನನ್ನ ಅಪೇಕ್ಷೆ ಈ ಒಂದು ಇನ್ನು ಕಾಲದ ಕಟ್ಟೆಗೆ ಬರ್ತದೆ ನಿಖಿಲಿ ಬತ್ತಿನ ಅಕ್ಕನ ದೂರ ನಾನು ಜೆತ್ತು ಕಳೆದು ಇನಿ ಅಕ್ಕನ ಪಾಡಿನ ಕಾಣಿಕೆ ರೂಪನು ನಿಖಲ್ನ ತೆರಂಗಿಗೆ ಒಡ್ಡ ಒಂದುಲ್ಲೆ ಇನಿ 10 ಬಣವು ನಿಖಲಿಗೆ ಖರ್ಚಾದಿತ್ತಂದ ಖರ್ಚಾನೊಂದು ಯೋಚನೆ ಮಲ್ಪೊಡ್ತಿ ಪತ್ರಿಕೆ ಪದ್ದಾಜಿ ಹುಟ್ಟು ತೊಯ್ಪವೆ ಸಾವಿರ ಹುಟ್ಟುನು ಕೊಯ್ಪಾದು ಎನ್ನ ಸಂಸಾರಳು ಪರ ರಾಜ್ಯ ಪೋಯರ್ನಲ್ಲ ಅಕ್ಕಲಿಗೆ ದಿಕ್ಕಾದು ಅಕ್ಕಲಿಗೆ ಎತ್ತರದ ಪೀಟುನು ಒದಗದು ಕೊರ್ದು ಅಂದಿಗೆ ಸಂಸಾರದ ರಕ್ಷಣೆಗೆ ಅಕಲು ಕಾವಲಾದ ಉಳ್ಳೇರಿಗೆ ಅದು ಪಂಪಾದು ಕೊಟ್ಟೆ ಸಂತೋಷೋಡು ಯಾನು ಎನ್ನ ಹೊರಕಿನಿ ಭಂಡಾರಗೂ ಸ್ವೀಕಾರ ಮಲ್ಪೆ ಮುಲ್ಪ ಇಂಕ್ಲು ಮಾತ ಕಾತೊಂದುಲ್ಲ ದಾದೆಕ್ ಪಂಡ ಕುಟುಂಬದಾಗ್ಲು ಮಾತೆಲ್ಲ ಮುಲು ಇಲ್ಲಡ್ ಕಾತೊಂದುಲ್ಲ ದಾದೆಕ್ ನಾನು ನೆಕ್ಸ್ಟ್ ವೀಡಿಯೋಡ್ ಬಂತೆ ಟೈಮಲ್ತು ಈ ವಿಡಿಯೋಲ ಪೂರ್ತಿ ತುಲೆ ಬೊಕ ನೆಕ್ಸ್ಟ್ ವಿಡಿಯೋಲ ಪೂರ್ತಿ ತುಲೆ ಅನ್ಕೆ ನಾನು ವಿಡಿಯೋ ತೀನಿಕ್ ವಂದನೆ Focus. Verde.